ಈನ ತಿನ್ಪುಂದೆ ವರ್ತಿ ಮಾಮ. ಮಾಮ. 5, 4, 7, 9, 10, 11. ಬೋಡ ಪಪ್ಸ್. ಪಪ್ಸ್ ವೆಜ್ ಎತ್ತುಜಿ. ಓಕೆ ಇರ್ತೀನಿ. ನೀರು ತಿಂಡರೆ ಪಪ್ಸ್. ಗೈಸ್, ಬೇಗ ಬಲಿ. ಕೋರಿಕೊಳ್ಳರು. 10 ಉಂಡಾ? ನನ್ನಲ್ಲ ಅವಡ. ಏನು? ಬಡಿ ಎಂಕೆ. ಅದರ ಜನಕ್ಕೆ ಲಾಕಿ ಪತಂ ಪೋಯ. ಒಂದು ಜನಕ್ಕೆ ಬೊಡ್ಚದ. ಅವು ವೆಜ್ ಮಾರೆಯ, ಕತ್ತಿ ಹತ್ತು. ಅಂದ ಬೊಕ್ಕ ಈ ತಿನ್ನೋಲಿಂದ. ಕೈ ತೆಗೆದಾರತ್ತೆ. ವರ್ತೆ ತಿನ್ಪೋ ಮೆಗ್ಗಿ ಆಗ ಕೊರೋಡು ತಿನ್ಪೋ ಅವನಿಯ. ಆ ಮೂಜಿ ಕೊಡ್ಚು. 21. 21. ಇನ್ನಾಡತ್ತ. ಇಲ್ಲ ಗೈಸ್, ಬೋಡ. ಬೋರ್ಡ್ ಎಂಕೊಂಜಿ ಸ್ವಾಹ. ಇಜ್ಜಿ ಒರಿ ಉಜ್ಜಿ ಕೊರಡ. ಯಾಗೋ. ಅಂದ್ ಒರಿ ಉಜ್ಜಿ ಕೊಡ್ಚು. ಇದೆ ಏ ಬಿಡು ಬಿಡು. ಕೆತ್ತಿದಾನ ವೀರಂಬ ಒಂದು ಮಟೋ. ಆಗಿತ್ತ ತಿನ್ಪಾರಾ? ಏ ತಿನ್ಪಾರ ಕೊರದಲ್ಲ. ಆಯ್ ಉಲಾಗಿ ನೀರನ್ನ. ರಡ್ಡು ದೆತ್ತಿ ಓಡ್ ಬೊಕ್ಕಂಜಿ ಅಮ್ಮ ಅಮ್ಮ ಎಂಕ್ ಎಂಕ್ ಪುಟ್ಟ ಮೂಜಿ ತಿಂಡೆ. ಹಲೋ, ಹಾ ಹಾ, ಉಲ್ಲೇರು ಕೊರ್ಪೆ. ಹಲೋ, ಏರ್ ಮಾಡ್ಬೋದು. ಹಾಂ ಹಾಂ ಹಾಂ, ದಾದ ಬರ್ಪುಲೆ. ಪೂಂಜೆನಾ? ಹಾಂ, ಎಲ್ಲ ಬರ್ಪೆ. ಇನ್ನೊಂದು ತಮ್ಮಿಲ್ಲ, ಎಲ್ಲ ಬರ್ಪೆ. ಮಾಮ. ಎಲ್ಲ ಬರ್ಪೆ. ಓಯ್ ಪೂಂಜೆ. ಹಾ. ಪೂಂಜೆ. ಅಂದ್ ಪೂಂಜೆ ಪೂಂಜೆ ತೊಲ್ಲು ತೊಲ್ಲು ಸಾಕು ಎಂಗ್. ಅವು ಇನ್ನೊಂದು ಬೈಲು ತಮ್ಮಿಲ್ಲ. ಅಂದ್ ಅಂದ್ ಬರ್ಪಜಿಯಾ ಗಟ್ಟಿ ಉಂಡಿಯಾ? ಹಾಂ, ಎಲ್ಲ ಬರ್ಪೆ. ಓ. ನೀಗಲ್ಲ ಬ್ಲಾಗರ್. ತೊಲ್ಲೋಡು ಒಂದುಲ್ಲೆ ತೊಲ್ಲೋಡು. ಬೆಚ್ಚದಿರು ಸುಲಭದ ಮೇಲೆ. ಓಲ್ ಚಂಡಿ ಆತು. ಅಂದ್ ಚಂಡಿ ಮಾಡ್ತಿದ್ದೆ ಸುಲಭದ ಎಂಕಲ್ಲ ಭಾರಿ ಕಷ್ಟದ. ಅಲ್ಲಿ ಮೊಗಲ್ ತುಲ್ಲೆ ಪಿರವಡು ಪಪ್ಸ್ ಇದ್ದಿನ ಒಂದುಲ್ಲೆ ಎಂಕ್ಲೆಗ್ ಮೂಲ ಆಸೆ ಹುಟ್ಟ ಒಂದು. ಬನ್ನಿ. ತಿನ್ಪಾಲೆ ಆಗಲಿ ಪಾಪ ಮಾಮನ. ನಾ ಇದ್ದಿಲ್ಲ ತಿಪ್ಪೆ. ಅಲ್ಲಿ ಕೊಡ್ತಾರಾ ಪಪ್ಸ್? ಅಲ್ಲಿ ಎನ್ನ ಮಲ್ಪ ನಾವು ಒರೇ ತೋಲು ನಾವು. ಅಂದ್ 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 ನನ್ನ ಪಪ್ಪಡಿಗೆನಿಯಾ ಎಂಚೆಂದು ಗಟ್ಟಿ. ಬೇತೆ ಜಾಗ ಇದ್ದೆ ಬೇತೆ ಬುಲ್ಕೊಂಡದ್ದು ಅದು. ಕುಡನಿ ಕೊಟ್ಟು ಬರ್ತೀರಾ? ಅವ್ನು ಮೂಲ ಮೂವತ್ತೈದನ ಅಂತ ಕೊಡ್ತಾ ಒಂದು ಮಂಡ್ಯ ಮೂಲ. ಒಂದು ವಾರ ಮೀನು ತಿನ್ಪುನು ತಿನ್ಪುನು ವಾನ ಮೀನು. ಅಂದ್ ಅವು ಬೊಕ್ಕ ಖಾಲಿ ಆಪುಂಡು. ಅಲ್ಲಿ ಕೋರಿತ್ತು ನಾನು ಒಂಜಿ ಹುಷಾರ್ಲ ನೆಕ್ಕಿ ಕೈ ಬಾಡು ಯಾನ್ ತೊಲ್ಲು ದಾರ್ದ ತೊಲ್ಲು ದೀತೆ ಕೊಡ ಕೈ ಬಾಡೊಂದಿಲ್ಲ ಅಲ್ಲಿ ಬೇತೆ ಕೋರಿ ಉಂಡು. ಅಂದ್ ದೇವ. ಐಕ್ ಮಾಡ್ರೆ ಆಪುಜಿ ಕೈ. ಬೇಕಾದ್ರೆ ಪಿಂಕ್ ಅಂಚನೆ ಪೂ ಇಮ್ಮೆ ಮಲ್ತದಿತ್ತೆ ಕುಡ ಲಡ್ಡು ಲಡ್ಡು ಪೂ ನಾಡು. ಹುಷಾರಿಲ್ಲ ಮಗ. ಅಂದ್ ಮಾಸ ಹಾಂ ಅದೇ ತೀರ್ತು ವೆಜಿಟೇರಿಯನ್ ಮಾಡ್ತಾರೆ ಅಲ್ಲ ಫ್ರೀ. ಅವು ಅಮ್ಮಿ ಬರ್ತೀವಿ. ಅವಿ ದಾಸಿಗೆ ತೊಲ್ಲುದ್ದಲ್ಲ. ಯಾಕೆ ಓಪನ್ ಇದ್ದದ? ಅಂದ. ನಾನು ಅವು ತೊಂದಿದ್ದೆ. ಏನೇನು? ಅಂದ್ ಮಾರೆ ಅಂದ್ ಪತ್ತ ಪತ್ತನ. ಅಣ್ಣ ಏನವ ತೆಪ್ಪುನು? ಓಯ್ ಒಂದು ದೆಪ್ಪನ ಚರ್ಮ ಪೂರ ಬೋಂಡತ್ತೆ. ಮೆಲ್ಲ ತೆಪ್ಪು. ಏಕೇನು ಆಲ್ಪುನಿ ಹಾಂ ಅಲ್ಲ ನೆತ್ತ ಚರ್ಮ ಮಾಡೆ ಅಲೆ ಮುಲ್ಲಲೆ ಇಂಚ ಅಂಡತ್ತೆ ಅವು ಲತ್ತು ಕೋರಿ ಅಂದು. ಬಾರಿ ಎನ್ನ ಒಡೆಯನ ಈ ತಾಂಡು. ಅವು ಪಕ್ಕ ಪಕ್ಕ ಆಡತ್ತೆ ಎಂಗ್ಲೆ ಎಂಗಲ್ ಪಕ್ಕ ಪಕ್ಕ ಆಡತ್ತೆ. ಒಂದು ಜಾಡ ನಾನು. ಏನೇನು ಚಡ್ಡಿ. ಹತ್ತು ಇಂಚು ಹೋಯ್ತು ನಾನು. ಹೋಯ್ತು. ಅಲ್ಲ, ಒಂಜೇ ಕಡೆ ದೆಪ್ಪು ಒಟ್ರಾಸ್ ದೆಪ್ಪು ಹೊಡ್ಚಿ. ಓಯ್, ಕಂಟ ಮನಕ್ಲಿ. ಶೋ ಮಲ್ಪುನ. ಕಂಟ ಕೊರ್ಲಿ they ತೂಟು ಬಾರ್ದು ಕಂಟ ಕೊರು. ಏನೇ ಒಂಚೆ. ಅಂದ ಬೆಜ್ಜಾರನ್ನು ಕೂಡ ಕಂಟ. ಬೆಚ್ಚ. ಕೇನ್ ಕೇನ್ ಸಾಕ ಕೋರೆ ಕೋರೆ ಅಂದ ಕೋರೆ ಕೋರೆ ಪೊಕ್ಕ. ಹುಷಾರಲ್ಲಿ ಮಾತಾಡಿದ್ಲಾ? ಬೆನ್ಪೇಟಿಗೆ ಬಾರಿ ಇಡ್ಲಿ. ತೊಲ್ಲರೆ ತೊಲ್ಲರೆಗೆ ಇಜ್ಜೆ ಖಾಲಿ ನೀರು ಮುರ್ಕ ಬರ್ಪು ತೊಲ್ಲರೆ ಎಂಕ್ಲುಲ್ಲ. ಕಾಲ್ ಮಲ್ಪವನೆ ಮಾಸ್ಟರ್. ಊರೇ ಹುಷಾರಿಗೆ ಹುಷಾರು ಕೂಡ ಮಲ್ಪುಂದಾಲೆ ಇಜ್ಜೆ ಹುಷಾರು. ಅಂಚ ಪುಕರ್ನೇ ಬೇಲೆ ಅದು ಮೇಲ್ಕುಲೆ ಒಂದು ಪ್ರೀತಿ ಒಂದೇ ಬೆಜ್ಜು ಬೇರು. ಲೆಗ್ ಪೀಸ್ ಅವು ಲೆಗ್ ಪೀಸ್ ಆಗಿ ಗೊರ್ಕ. ಆಯ್ತಾ ಮಾಸ್. ಹಾಂ ಓಯ್ ಬಾಲೆ ನಂಜು ಬರಡು. ಇದೀಗ ಒಂದು ಅಂದ್ ಇರು ಇರು ಮನ್ಪದ ಉಂತುಲೆ ಅವೇ ಎಂಕಲ್ ತೋಲ್ವ. ಇಲ್ಲಿ ತೊಲ್ಲನಗ ಇಲ್ಲ ಕಾಂಡೆ ಆಪ್ ಕಾಂಡೆ ನಾವು ಅಂದ ಇಲ್ಲ ಬಯ್ಯ. ಅಂದ್ ತೊಲ್ಲನ ಕೊಲ್ಲುವನಾಗ. ಎಲ್ಲ ಮೇಲಂಡ ತಯಾರು ನಾಲ್ಕು ತೊಲ್ಲ ಉಂಟು ಕೊರಿ. ಓಯ್ ಬರ್ಬಾರಿ. ಹಾಂ ಅದು ಜಿಲ್ಲೆ. ಹೆಚ್ಚಿನ ಕೋಡಿಗೆ ತೊಲ್ಲುದಿದ್ರು ಅರ್ಜನ. ಎಂಕಲ್ ಅಂಚೆನೆ ಪಟ ಪಟ್ಟು ಬೇಲೆ. ಉದಾರ ಕಾಂಡೆನಾ? ಉದಾರ ಕಾಂಡೆ. ಬೈಯಾಡು ಕಾಂಡೆ ನಂದ ಪೂಜೆ ಬೈಯಾಡು ರಾತ್ರಿ. ಮುರ್ತುಲೆ ತೊಲ್ಲು ದಾಕಿದ ಹೆಡ್ಮೇಲೆ ಬರ್ತೀನಿ. ನನ್ನ ಕೂಡ ಮೀನು ಕಮ್ಮಿ ಆಪುಂಡು ಅದು ಕಣಕುಲು ಪೋಪಿರತ್ತ ಕಡಲು ಕಡಲು ಕಣಕುಲು ಕಡಲು ಪೋಪಿರತ್ತ. ಇತ್ತೆ ಮೀನಿಗೆ ರೇಟ್ ಜಾಸ್ತಿ. ಅಂದ್ ದೇವ ಅಂದ್ ದೇವರನಾಗ್ಲು ನೀರು ಕಾಣಾರ ಪೋನಾಗ ಸಾರ್ನೇಡು ಬರ್ಪುಜ ಲಾಸ್ಟ್ ದಾನಿ ಬರ್ಪುಂಡು ಅದಕ್ಕ ಮೂಲು ಪೂರ ಎಂಕಲ್ ತಿಂದು ಬೋದಾಪುಂಡು. ಮೂಲೊಟ್ಟಿ ಪೋಡಿಗೆ ಕುಲ್ದಿನಿ ಪೋಡಿಗೆ ಕುಲ್ದಿನಿ. ಏರು. ಆಲ ತೊಲ್ಲುವೆನ್ ಬತ್ತೋಲು ವಾಂಡ. ಪೂಜೆ. ಅಂದೆ ಏರು ಅಣ್ಣೇನಾ ಬೆಗ್ಗೇನಾ? ಅಣ್ಣೆ. ಅಂದ ಅಣ್ಣೆ. ಅವು ಅಂಚೆ ಉಣ್ಣಾಗ ಗಂಟೆ ಅವು ಬೇಗ ಬೇಗ ತೊಲ್ಲು. ಎಂಕಲ್ ಬೇಗ ತೊಲ್ಲು. ಎಂಕಲ್ ಮೂಜಿ ಕೊರಲ್ಲ. ಓಯ್ ಎಂಕಲ್ ಮೂಜಿ. ತೊಲ್ಲುದಾಂಡ ಐಟ್ ತೊಯ್ಯಿ ಅಂಚನೆ ಉಂಡೆ. ಅಂಚೆ ಎಂಕಲ ತೊಲ್ಲುಜೆ. ಕೋಟಿ ತಗಿ ದೇವಣ್ಣ ಅಲ್ಪ ಬಗ್ ಮೂಲ. ಬ್ಯಾಟ್ರಿದ ಕರೆಂಟ್. ಇಡಗಲ್ಲಿ. ಪುಟ. ಹಾ ನೀರಾ ನಿನ್ನ ಮಂಡೆ ಕೊರಿಯನ. ಆಲ್ ಈರೆ ವಿಡಿಯೋ ಅಲ್ಪುಲ. ಅಶಿಕಾ ಮಂಡೆ. ಪೆರಡದನಾ? ಕಲ್ಲು ಬೋಡೆ ಆಯ್ಲ ಆಯ್ಕಡು ಕುಲ್ದೆ. ಪುಟ್ಟ ಚಬಕ್ಕ ಕೊಲ್ದಿನ. ಉನಾಸು ಮಾಡುವರಿಗೆ. ಈನ ಅಂಚೆ ಬಿಜಿಕ್ರೆ ಬಾರ್ ದಿಕ್ವಾ. ಮೂಜು ಬಂಡೆ ದೆಪ್ಪಿ. ಅవి ಈನ ಆತುಲ ಏನೋ ಪೋಡ ಕಂಟೆಲ್ಲ ಅವು ನಾಳೆ ಇಪ್ಪಿದೆ ಬರ್ಪುಂಡು ದೆಪ್ಪನ. ಕಣ್ಣದ ಕಲರ್ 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 ಕಲರ್. ಮಾತ ಬಿಚ್ಚು ಕೊಡೋಣ. ಅಶಿಕಾ ಮಂಡೆ. ಬಲ ಈರದ ಉಂದಿದ್ದೀನಿ. ಅವು ಸರ್ ಈರೆ ಮಲ್ಲ ಮುಂದೆ. ಅಲೆ ಪುಚ್ಚೆ. ಕಮ್ಮಿದ ಮಾಲು. ಆ ಪುಚ್ಚ ದಿಕ್ಕುಜಿ ಬಲ್ಬ್ ಉಂಡು. ಅದೇ ಪಿಚ್ಚ. ಮನುಷ್ಯ ಪುಚ್ಚೆ ಅಣ್ಣ. ಅವು ತಿಕ್ಕುಜಿ. ಏರಿ ಒಂದು ಅಡ್ಡ ಬರ್ಪುನ. ಆಫೀಸರ್ ಗೇಟ್ ಇದೆ ಬೀಗ. ಹಾಂ ಕಣತ್ತಿನ ಮಲ್ಲ ಲೈಫ್. ಮುರಲ್ಲ ಐದು ದಿನ ಅಂದಿ ಗೇಟ್ ಎರಡು ಮೂರು ಐದು ಐದ ಒಂಡೆ ನಾಗ ಮಂಡಲ ಮರಲ್ಲ ಮಾಮ ಅಲ್ಲ ಮಾರೆ ಐನೆ ಮಂಡೆ ಒಂದೊಂದು ಒಂದೊಂದು ಮಾತ್ರ ಅಂದು ಬೇಗ ಹೊಡತ ಮಂಜ ಪೈಪ್ ಬೇಗ ಹೊಡವು ಬಲ ಸರಿ ಬರ್ತಿ ನಾಗದೇರ ಅಂಚನೆ ಪಾಡ್ದೋಳಿ ಮಾರೆ ಮರನಿ ಹೌದಾ ಆಡ ಜಾಸ್ತಿ ಮಲ್ತಾನಾ ಎಕ್ಕಡ ತಿಕ್ಕಿ ಚಿಕ್ಕ ತಿಕ್ಕು ಮತ್ತೆ ಅಂಕಿಗೆ.